ನಮಸ್ತೆ ಸರ್. ನಮಸ್ತೆ. ನಾವು NGO ಬಂದಿದ್ದೀವಿ. ಎಲ್ಲಿಂದ? NGO ಬಂದಿದ್ದೀವಿ ಸರ್. ನಾವು ಮಕ್ಕಳಾಶ್ರಮ ನಡೆಸ್ತಾ ಇದ್ದೀವಿ. ನಿಮ್ ಕೈಲಿ ಎಷ್ಟೋ ಹೊತ್ತು ಸಹಾಯ ಮಾಡ್ಬೋದಾ? ಆದಷ್ಟು ಸ್ವಲ್ಪ ದೊಡ್ಡ ಸಹಾಯನೇ ಮಾಡಿ ಸರ್. 8ನೇ ಮುಕ್ಕಾಲಿಜ್ಜಿ. ಏನ್ ಸರ್ ಬರೀ 10 ರೂಪಾಯಿನ? 10 ರೂಪಾಯಿಗೆ ಏನ್ ಬರುತ್ತೆ ಸರ್? 10 ರೂಪಾಯಿಗೆ ಎಲ್ಲ ಬರುತ್ತೆ. ನನ್ನ ಹತ್ರ ಇರೋದೇ ಅಷ್ಟು. ಬ್ರೋ ಇಂದ ಇದ 500. ಇಷ್ಟು ಸಾಕು ಸರ್. ತುಂಬಾ ಥ್ಯಾಂಕ್ಸ್ ಸರ್. ಬರ್ತೀವಿ. ಯಾವಲಿ ಮಾರ್ರೆ ಮಲ ಮಲ ಹೆಲ್ಪ್ ಮಲ್ಪ ದಾದ ಹೆಲ್ಪ್ 500 ಕೋರಿಯಾ ಅವ ಎನ್ನ 500 ಈರ್ 10 ರೂಪಾಯಿ ದಪ್ಪನಾಗ 500 ತಿರ್ತು ಬೋಂಡ್ ಅವು ಪೇಜಿದ್ ಕೊರ್ನಿ ಅಂತ ಈರ್ದ ಯಾಕ್ಲೆ ಕೊರ್ನಿ ಫೋನ್ ಪೂರ ಫೋನ್ ಓನ ಮುಲ್ತು ಪುತ್ತೂರು ಜಂಕ್ಷನ್ಗೆ ನಡ್ತೊಂಡ್ ಪೋಂಡ ಮುಟ್ಟರಂಜಿ 7 ಗಂಟೆ ಬಿಡವಿ ಓನ 7 ಗಂಟೆ ಬಿಡವಿ ಇವೇಂಜಿರಿ ವಾ ಕಂಟ್ರ ಕೊಟ್ಟಿ ಮಾರೆ ಬಾಯ್ ಮಿನಿವರ್ ಪೂಜಾ ಓನ ಎರಡನೇ ಒಂದು 7 ಗಂಟೆ ಹಾಕೊಂಡಿ ವಾಪ್ಯ ಮಾಡ್ಸಿದ್ದಾರೆ ಓನ ದಾದಾ ಇಡೆ ಬಲೆಗೆ ದಾದಾ ಮುಲ್ತೂರ್ದು ಪುತ್ತೂರು ಜಂಕ್ಷನ್ ಮುಟ್ಟರೆ ಅರ್ಧ ಗಂಟೆ ಬೋಡು ದಿನತೆ ನಿಂಡೆ ಅರ್ಧ ಗಂಟೆ ಹಿಡ್ದಕ್ಕೆ ಎನ್ನಿ ಪಂಡ್ರೆ ಸನ್ಯ ನಿಕ್ಕು ಅವಂಚ ಪಂಡ್ರೆ ಆಪುಂಡ ಈರ್ ನಡಪುನ ಸ್ಪೀಡ್ ತೂವರ್ಚೆ ಅಂಕ್ ಬಲ ಕುಲ್ಯ ಬೇಗದಾತನ ಪ್ರಾಬ್ಲಮ್ ಉಂಡು ಅಂದಂದು ಪೊಯ್ಕೇನ್ಗ ಪೊಯ್ ನೀನು ಎಕ್ಕಾಡ್ ದಿಂಚಿ ತೂವೊಂದುಲ್ಲೆ ದಾದನ ಪ್ರಾಬ್ಲಮ್ ಉಂಡುಲ್ಲ ದಾದ ವಿಷಯ ಪಣ್ ದಾಲೈಚಿ ನೇ ಇನ್ನ ಇನಿ ಕೋಡೆ ತೂಪುನತ್ತು ಏಪರ್ ದಿಂಚಿ ತೂ ಒಂದುಂಡು ದಾದ ವಿಷಯ ಅಂತ ಬನ್ ಅವು ಪಂಡ್ರೆ ಸರಿ ಆಪುಜಿ ಬೇನೆನ್ ಮನಸ್ಸದಿಂದ ಅವು ಜಾಸ್ತಿ ಆಪುನಿ ಈ ದಾದಿತ್ತಿನ ನಮ್ಮಡ ಪಣ್ ಅವು ಪಂಡ ಮಾತೆರ್ಲ ತೆಲಿಪುವೇರು ನೀ ಕಂಚ ತೋಜುಂಡ ನಮ್ಮ ಅಂಚಿನ ಫ್ರೆಂಡ್ಸ ನಿನ್ನ ಬೇನೆಕೆ ಎಂದು ನಮ್ಮ ತೆಲಿಪುಲಕ್ಕ ಉಲ್ಲನ ದಾಲ ಇತ್ತಂಡ ಪಣ್ ಐಕ್ ನಮ್ಮ ಸೊಲ್ಯೂಷನ್ ನಾಡ್ಗ ಅವು ಎಂಕ್ ಕುಲ್ಲೆರ ಆಪುಜಿ ಎಂಕ್ ಪೈಲ್ಸ್ ದ ಪ್ರಾಬ್ಲಮ್ ಉಂಡು ಹೃದಯಕ್ಕೆ ಮಾತ್ರ ಕಾಣೋದು ಯಾಚಿ ಸ್ನಿಕ್ಕರ್ಸ್ ಯಾಚಿ ತಿನ್ನೋರ್ಚಿಯಾ ಒಂದು ನಾಯ್ದ ಪಿಯ ಸರ್ ನಮಸ್ತೆ ನಮಸ್ತೆ ದಾದ ಬೋರ್ಡ್ ಪನ್ಲೆ ಎನ್ನ ಬೊಡದಿ ಡೈಲಿ ನೆರ್ಪಲ್ ಎಂಕ್ ಆಕುವಲ್ ಮುರಾಣಿ ಅಂಕ್ ನೆಲಕ್ ಪಾಡ್ದು ದೊಂಕುದಲ್ ಇಡೀ ಮೈಕೈ ಮಾತ ಬೇನೆ ಇಲ್ಲ ಪೋಯರೇನೆ ಪೋಡಿಗೆ ಆಪುಂಡು ಕರೆಕ್ಟ್ ಅಣಸಲ ಕೊರ್ಪುಜ ಹಲೋ ಹಲೋ ಒಂದು ಬ್ಯಾಂಕ್ ಪೊಲೀಸ್ ಸ್ಟೇಷನ್ ಹತ್ತು ಐನ್ ಮಾತ ಇಡೆದಾಯ ಪತ್ತು ಬನ್ಪಾರ್ ಹತ್ತು ನಿಕ್ಲತ್ತ ಪಂತಿನಿ ನಮ್ಮ ಕಷ್ಟವನ್ನು ಪಂಡ ಲೋನ್ ಕೊರ್ಪ ಅಂದ್ ಓ ಮದಿಮಾಯ ತೂಯರು ನಿಜ ಮಾರೆ ಆಯ್ ಓಲ್ ತಿಕ್ವಿ ಆಯ್ ಮದಿಮೆ ಆಪನೆ ಇಟ್ಟು ಬಿಜಿ ಅತ್ತ
ಅಂಚದಾಲ ಇಜ್ಜಿಯ ಎಂಗೇಜ್ಮೆಂಟ್ ಟೈಮ್ ಕಂದು ಆಂಡ್ ವೆಡ್ಡಿಂಗ್ ಸೂಟ್ ಫೋಟೋ ಸೂಟ್ ಐ ಕೇಕ್ ಮಾತ ಪೋದು ಟೈಮೇ ತಿಕ್ಕಿಜಿ ಅಂಚ ಇನಿ ಕಾರ್ಡ್ ಕೊರ್ಕಂದು ನಿಕ್ಲೆಗೆ ಬತ್ತೀನಿ ನಾನು ಅಂದಂದು ಎಲ್ಲ ಮದ್ಮೆದೀದು ನಿನ್ನ ಮೈನ್ ಫ್ರೆಂಡ್ಸ್ ನಕ್ಲಿಗೆ ಇನ್ವಿಟೇಷನ್ ಕೊರಣಿಕ್ಕಿ ನಿನ್ನ ಪೈನ ಸತ್ಯ ನಿಕ್ ಗೊತ್ತುಂಡತ್ತ ಅವು ಬಿಡು ಒಣ್ಣೆಂಚೊಲ್ಲಾಲು ಆಲ್ನ ಪಂಡ್ರಿಜ್ಜಿಯ ಆಲ್ ಬಂಗಾರು ಅವ ಪಂದು ಮುಗಿದಿಜ್ಜಿ ಆಲ್ನ ಅಮ್ಮಿನನೆ ಕಾಲ್ ಹಲೋ ಹಲೋ ಬೇಬಿ ಈ ನಾನು ಮರೆತು ಬಿಡು ಎಂಕ್ ಬೇತೋರಿಡ ಮದುವೆ ಫಿಕ್ಸ್ ಆಂಡು ಎಲ್ಲ ಮದಿಮೆದಿ ಇದು ಇನಿ ಇಂಚ ಪಂಡ ಆಪುಂಡು ಓ ಸಾರಿ ಯಾನ್ ಬೇತೇರೆಗ ಮಲ್ಪೆರ ಪೋಯಿನ ಕಾಲ್ ತತ್ತದಿರಗ್ ಬತ್ತುಂಡು ಸಾರಿ ಓ ಎಂಕತ್ತ ಯಾನ್ ಎಂಕ್ ಬಂದು ಎನ್ನುದಿನಿ ಮಾರೈತಿ ಪೋರ್ದು ದಾಲವಲ್ಲಿ ಮ್ಯೂಸಿಕ್ ಯಾಚಿ ಇನ್ನು ಬಾರಿ ಬರ್ಸೊಂಡಿಗೆ ನ್ಯೂಸ್ ಬಂಡೇರು ಈ ಕೇಂಡನ ಯಾನ್ ಕೇಂದಿಜಿ ಅಕ್ಲೆ ಪಂಡಿನಿ ಮಾತೆಗ್ಲ ಉಲ್ಟ ದಾದಂಡ್ಯಾ ಬಾರಿ ಬೇಜಾರಿತ್ತಿಲ್ಲ ಕೊಲ್ಲ ಎನ್ನ ಪೊಣ್ಣು ನಾನು ಬ್ರೇಕಪ್ ಮಲ್ತು ಪೋಯಲ್ಯ ಅಂತ ದಾದಂಡ್ಯಾ ಅವು ಮುರಾನಿ ಅನ್ನ ಲಿಪ್ಪುಗು ತೊಡ್ಡೆ ತುಚ್ಚಿದಿನಿ ಅವು ಬಾತು ಇತ್ತುಂಡು ಆಯ್ನ್ ತೂದಿ ಏರ ಒಂಜಿ ಪೊಣ್ಣು ತುಚ್ಚಿದಿನಿ ಪಂದು ಆಲ್ ಯಾನ್ ಬುಡ್ದು ಪೋಯಲ್ ನನ್ನ ಯಾನ್ ಜಿಯೋಡು ಉಪ್ಪುಜಿ ಯಾನ್ ಸೂಸೈಡ್ ಮಲ್ತೊನ್ವೆ ಛೇ ಐಕ್ ಪುರ ದಾದ ಸುಸೈಡ್ ಮನ್ಪುನಿಯ ನಿಕ್ ದಾದ ಬೋರ್ಡ್ ಬನ್ ಯಾನುಲ್ಲ ಜೀವ ಬೋರ್ಡ್ ಕೊರಪೆ ಬೋಡ ಕೇನ್ ನಿನ್ನ ಪುಣ್ಣನ್ ಪತ್ತೊಂದು ಯಾನ್ ದಾದ ಮಲ್ಪುನಿ ಪೋಯವಾರ ಅಂಚಿ ಅತ್ಯ ಆಚಿ ಒಂಜಿ ಪೊಣ್ಣು ಪೊಣ್ಣ ನನಂಜಿ ಪೊಣ್ಣು ತಿಕ್ಕೊಂಡು ಈ ಭೂಮಿ ಪನ್ಪಿನ ಒಂಜಿ ಮಲ್ಲ ಕಡಲಿತ್ತಿಲಕ ಐಟು ಒಂಜಿ ಮೀನತ್ತು ಸಾರ ಮೀನುಲುಲ್ಲ ಬಂಗುಡುಂಡು ಎಟ್ಟಿಂಡು ಬೂತಯುಂಡು ಮಡೆಂಜುಂಡು ಉರ್ಚಿಂಡು ನಂಗುಂಡು ಜೆಂಜುಂಡು ಅಂಚಿನ ಸಾರ ಉಲ್ಲ ಒಂಜಿ ಪೊಂಡ ನನನ್ ತಿಕ್ಕೊಂಡು ಐಕ್ ಬೇಜಾರ್ ಮನ್ಪಡ್ಚಿಯ ಯಾನ್ ಮೀನ್ ತಿನ್ಪುಜಿಯ ಅರ್ಧ ಗಂಟೆ ಡೈಲಾಗ್ ಪಂಡೆ ಮೀನ್ ತಿನ್ಪುಜಿಗೆ ಮೂಜಿ ಕಾಸ್ತಾನೆ ಸಿಂಗಲ್ ಅದೇ ಸೈಯೋಡು